ಬಟ್ ಇನ್ವೆಸ್ಟ್ಮೆಂಟ್ ಏದು ಬೋರ್ಡ್ ಹಾಕೊಂಡು ಸಾಕ್ಬಿರ್ಕೊಂಡು ಅವಳ ಒತ್ತಿ ಮ್ಯಾನೇಜ್ಮೆಂಟ್ ಒಂದಿಲ್ಲ ಬಜೆಟ್ ಇಡು ಟಿಕ್ಕಟ್ ಆಗ್ತಿಲ್ಲ ಆರ್ಡ್ರದ ಬರ್ಬೋದು. ಸೊ ಇನ್ನು ಅವಸ್ಥೆ ಬಂಡ ಆಲ್ಮೋಸ್ಟ್ ಪ್ರಿಪ್ರೇಷನ್ ಆವೊಂದುಂಡು ಮಾರಿ ಪೂಜೆಗೆ ಸ್ಟಾಲ್ ದೀಪನ ಪೂರ ಆಲ್ಮೋಸ್ಟ್. ಶೂ ಬ್ಯೂಟಿಫುಲ್, ಶೂ ಎಲಿಗೆಂಟ್, ಜಸ್ಟ್ ಲುಕಿಂಗ್ ಲೈಕ್ ಎ ವಾವ್. ಅಲ್ಲ ಮೂಲ್ ನೀರ್ದೋರಿ ಇವನಿಯಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತೆಲ್ಲ ಸೌಖ್ಯನೇ ಏನಂತ ಮಸ್ತ್ ಸೌಖ್ಯವಲ್ಲ ಕೇನುಂಡು ಪಂದು ಏನೊಂದುಲ್ಲ ಅದೇ ಬಣ್ಣ ನಾನು ಮೈ ಕೋಲಾದೀತೇನೆ ಅರ್ಧ ಸಾಕಂಡು ಸಿಕ್ಕಿಜಿ. ಸೊ ಅಯ್ಯನತ್ತು ಜೋರು ಪಾತಿರ್ವೆ ಕೇನುಂಡು ಒಂದು ಏನೊಂದೆ. ಸೊ ಇಂಚನೆ ರ್ಯಾಂಡಮ್ ಅದು ಲಾಗ್ನ ಸ್ಟಾರ್ಟ್ ಮಾಡಿದೀನಿ. ಸೊ ಲಾಗ್ ಮಿಸ್ ಮಲ್ಪುವರ್ ಪನೊಂದಿಪ್ಪುವರ ಇದಕ್ಕೋಸ್ಕರ ನೆಕ್ಸ್ಟ್ ಲಾಗ್ ಅಪ್ಲೋಡ್ ಏನು ಮಲ್ಪುವೆನ್ನ ಖಂಡಿತವಾದ ಕನ್ಸಿಸ್ಟೆನ್ಸಿ ಅದು ಅಪ್ಲೋಡ್ ಮಲ್ತು ಬರೋದಿಲ್ಲ. ಬಟ್ ಕೆಲವು ಜನ ಲಾಕ್ಸ್ ತೂಪರ್ ಕಮೆಂಟ್ ಇಜ್ಜಿ ದಾಯಗಂದು ಗೊತ್ತಿಜ್ಜಿ ಏನ ಲಾಕ್ಸ್ ಬೋರ್ ಆವೊಂದುಂಡ ಎಂಚಿನಂದು ಹಿಂಗೆ ಗೊತ್ತಿಜ್ಜಿ ಪನೋಡು ನಿಂಕಲ್ ಲಾಕ್ಸ್ ಬೋರ್ ಆವೊಂದುಂಡ ಎಂಚಿನ ಕತೆ ಏನ ಬಂದು ಪಂಡ ಮಾತ್ರ ಇಂಕ್ಲೆಗ್ಲ ಗೊತ್ತಾಪುಂಡು ಇಂಕಲ್ ಲಾಗ್ ಮಲ್ತಿನ ಯೂಸ್ಫುಲ್ ಆವೊಂದುಂಡ ಅಥವಾ ಬೋರಿಂಗ್ ಆವೊಂದುಂಡ ಏನಂದು ಅರ್ಥ ಹೊಡದ. ಸೊ ನಿಗಲ್ ಖಾಲಿ ತೂದು ಮನಿಪ್ಪಂದೆ ಕುಲ್ಲುಂಡ ಆಪುಂಡ. ಸೊ ಖಾಲಿ ಪ್ರೀವಿಯಸ್ ಲಾಗ್ಡ್ ಒಂದು 4 ಮೆಂಬರ್ಸ್ ಕಮೆಂಟ್ ಮಲ್ದೇರಂದ ಅತ್ತೆ ದಾಯಿಗ 10 ಕಮೆಂಟ್ ಬರೋಂದಿತ್ತೆ ನಿಂಗೆ ಒಡೆ ಪೋಂಡು ಎನ್ನ ಫ್ಯಾಮಿಲಿ ಪೂರ ಒಡೆ ಪೋಯಿಡು ಯೂಟ್ಯೂಬ್ದ ಫ್ಯಾಮಿಲಿ ಪಂದು ಎಂಕೋರ ಮಂಡೆ ವೆಚ್ಚಾತನಿತ್ತೆ. ಸೊ ಅಂಚಪುರ ದಾಲೆ ಜನಿಂಗ್ಲೆ ಟೈಮ್ ತಿಕ್ನಂಗ ಮಲ್ತೊಂಪೋಲೆ. ಸೊ ಇಂಕ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಉಂಡ ಇಜ್ಜ ಅತ್ತೇನ ಫಾಲೋ ಮಲ್ತೊಂದು ಇಜ್ಜರ ಒಳ್ಳೆರ ಗೊತ್ತಾ ಒಂದು ಇಜ್ಜಿ. ಸೊ అయినది ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ತೊಂಪೋಲೆ ಎಂಚ ಒಂದೊಂದು ಬಂದು ಲಾಗ್ಸ್. ಸೊ ಇನ್ನು ಅವಸ್ಥೆ ಬಂಡ ಆಲ್ಮೋಸ್ಟ್ ಪ್ರಿಪ್ರೇಷನ್ ಆವೊಂದುಂಡು ಮಾರಿ ಪೂಜೆಗೆ ಸ್ಟಾಲ್ ದೀಪನ ಪೂರ ಆಲ್ಮೋಸ್ಟ್ ಮಲ್ತೊಂದುಲ್ಲ ಪೂರ ಆಂಡ್ ಐಟಮ್ಸ್ ಪೂರ ರೆಡಿ ಆತಂಡು. ಅಂಚನೆ ರೇಟ್ ಅಂಚನೆ ಸ್ಯಾರೀಸ್ಗೆ ಕವರ್ಸ್ ಪೂರ ರೆಡಿ ಆತಂಡು ಪೂರ ಮಾಣಿಯ ಪೂರ ಪ್ರಿಪ್ರೇಷನ್ ಮಲ್ತದೀತೆ. ಸೊ ಕೋಡೆ ಸ್ಯಾರಿದ ಒಂದೇಕ ರೇಟ್ ಪೂರ ಪಾಡ್ರ ಇತ್ತಂದು. ಸೊ ಅವೆಲ್ಲ ಕಂಪ್ಲೀಟ್ ಮಂತ ಕೊಡೆ ನೆಕ್ಸ್ಟ್ ಅವಸ್ಥೆದಾದ ಬಣ್ಣ ಕರೆಂಟೇಜ್ ಗೈಸ್ ಕೋಡಿಡ್ದು ಬೊಕ್ಕ ಕರೆಂಟೇಜ್ ಇಂಗ್ಲಿಗ. ಸೊ ನಿಗ್ಲಿಗೆ ತೋಜು ನೆಟ್ ಕರೆಂಟ್ ಒಂದುಂಡು ತುಲೆ ನಿಗ್ಲಿಗ ಗೊತ್ತಾಪುಂಡತ್ತ. ಸೊ ಗ್ರೀನ್ ಮಾರ್ಕ್ ಬತ್ತಂಡ ನೆಟ್ ಇಂಚ ಗೊತ್ತಾಪುಂತಲೆ. ಸೊ ಇಂಚ ಗೊತ್ತಾಪು. ಸೊ ಗ್ರೀನ್ ಮಾರ್ಕ್ ಬತ್ತಂಡ ಸೊ ಕರೆಂಟ್ ಉಂಡು ಅರ್ಥ. ಬಟ್ ಉಲೈ ಪೊತ್ತುಂಡ ಕರೆಂಟೇಜ್. ಸೊ ಹೌದಾದ ಬಂಡ ಏನಾನ ವೋಲ್ಟೇಜ್ ಪ್ರಾಬ್ಲಮ್ದಾದ ಆತಂಡೆ. ಸೊ ಬರಿತಿಲ್ಲದಾಗಲಿ ಪೂರ ಉಂಡಿಗೆ ನಮಕ್ಕೆ ಇಜ್ಜಿ ನಮನ ದಾದಂಡ ಪ್ರಾಬ್ಲಮ್ ಅನ್ನು ಪಂಡ ಏನ ಎಂಕಲನೇ ಪ್ರಾಬ್ಲಮ್ ಅಂದೇನಕ. ಬಟ್ ಬರ್ಪುಂಡು ಲೈಟ್ ಪೋಪುಂಡು ಬರ್ಪುಂಡು ಲೈಟ್ ಅವು ಏನನ್ನ ವೋಲ್ಟೇಜ್ದಾನೆ ಪ್ರಾಬ್ಲಮ್ ಇಪ್ಪುಡು. ಸೊ ನೆಕ್ಸ್ಟ್ ಬೊಕ್ಕದಾದ ಬಂಡ ಬರ್ಸ ಗೈಸ್ ಮಸ್ತ್ ಬರ್ಸ ಈ ಮುಜಿನಲ್ಲಿ ಬೊಕ್ಕ ಬರ್ಸ ಜಾಸ್ತಿ ಅವನುಂಡು ಹೆಂಗೆ ಸ್ಟಾಲ್ದನೇ ಚಿಂತೆ ಅವನುಂಡು ಈತಿಯಾನು ಇನ್ವೆಸ್ಟ್ ಮಾಡ್ತದು ಮಸ್ತ್ ಇನ್ವೆಸ್ಟ್ ಮಲ್ತೆ. ಸೊ ಏನಾಡೋ ಸ್ಟಾಕ್ ಇತ್ತಂಡು ಕೆಲವು ಹಿಡ್ದು ಜಾಸ್ತಿ ಅನ್ನೋ ಇನ್ವೆಸ್ಟ್ ಮಲ್ತೆ ಕೂಡ ಸೇಲ್ ಆವಡು ಅಂಚೆ ಇಂಚ ಬಂದು ಸ್ವಾಮಿ ದೇವರ ಆ ದಿನ ಬರ್ಸ ಬತ್ತಿಜಿಂದಂಡ ಯಾವು. ಸೊ ಇತ್ತೆ ಒಂದೊಂತ ಈತ ದಿನ ಇಡ್ಬುಕ್ಕ ಒಂತೆ ಇನಿ ಒಂತ ಮುಗಲ್ ಲೆಕ್ಕ ತೋಜೊಂದುಂಡು ಈತ ಸಮಯ ಆಯ್ಬೊಕ್ಕ ದಾದನ್ನು ಕುತ್ತುಜಿ. ಸೊ ತೂಕ ಏನ ಆಪುಂಡು ದೇವೇರು ಉಲ್ಲೇರು ಪೂರ ಉಂಡು ದೇವೇರು ಉಲ್ಲೇರು ಬಂದ್ಯ ನಂಬುನ. ಸೊ ತೂಕ ಮತ್ತೆ ನಮ್ಮನೆ ಶೋನಿ ಬಂಗಾರಿನ ವಿಶೇಷದನ್ನು ಉಂಡೆ ಶೋನಿ ಬಂಗಾರಿನ ವಿಶೇಷದನ್ನು ಉಂಡೆ ಪನ್ಲೆ ಶೋನಿ ಬಂಗಾರಿನ ವಿಶೇಷ ಉಂಡು ದಾದ ಬಲ್ಲೆ ಶೋನಮ್ಮ ಪ್ರೆಗ್ನೆಂಟ್ ಪಲ್ಲೆ ಬಂಗಾರಿ ಶೋನಮ್ಮ ಪ್ರೆಗ್ನೆಂಟ್ ಯಾನ್ ಪ್ರೆಗ್ನೆಂಟ್ ಬಲ್ಲೆ ಶೋನಮ್ಮ ಪ್ರೆಗ್ನೆಂಟ್ ಆತಾಲು ಕಳ್ಳಿ ಸೋನಿ ಕುಕು ಕುಕರಿ ಇದೆಲ್ಲಮ್ಮ ಇದೇ ಬನ್ನಿ ಬಂಗಾರಿ ನಿಂದಲ್ಲಿ ಚೀಚಿದೀನಿ ಕೋಪನೇ ಅಮ್ಮಡ ಕೋಪನೇ
అమ్మ బొక్కొంజి బాబు మనతో నన్ను కోపనే అమ్మడా అంది ಶೂರಮ್ಮ దాన్ని వాడుకొని ತೂಪನಿ ನಾನು ಬೊಂಗಡಿ ಉಗ್ಗೊಂಡರೆ ಪ್ಲೇಟ್ ಪೂರ ಖಾಲಿ ಆತನತ್ತೆ ಉಗ್ಗೊಂಡರೆ ಬಡ ಒಂದಿಟ್ಟುಂಡೆ ಅಮ್ಮಗೋ ಬಡ ಒಂದಿಟ್ಟುಂಡೆ ಓ ನಮ್ಮೊಂಜಿ ಶೆಲ್ಪಿ ಡಿಪ್ಪು ಗನ್ನಿ ಅದಕ್ಕೆ ಕೀಚುಗೊಲ್ಲೆ ಹಿಂಗೊಂಜಿ ಕರ್ಪಜ ತುಕ దానండ తుక దానండి నమోని దాన్ని చెప్పండు ఉడని ಆಯ್ನಾತ್ ಈ ವ್ಲಾಗ್ ಪ್ರಿಪ್ರೇಷನ್ ಲಾಗ್ಸ್ ಪಾಡೋಡು ಬಂದುಲ್ಲೆ ಸೊ ಆಯ್ನಾತ್ ನಮ್ಮನ್ನ ಸ್ಟಾಲ್ದ ತಗಡ ಒಂದು ಪುರ ಪಾಡ್ದಾತಂಡ ನೆಕ್ಸ್ಟ್ ಇನಿ ಬೈಯಾಗ ಅವಂಚೂರು ನೆಲ ಪುರ ಲೆವೆಲ್ ಮಲ್ಪರುಂಡು ಜಾಸ್ತಿ ನಮ್ಮ ಸೈಜ್ಗೆ ತಂದು ಮಸ್ತ್ ಕಿನ್ಯ ಪಂಡ ಎಂಕ್ಲೆಗೆ ಏನ ಲಾಸ್ ಆಪುಣ ಲಾಭ ಆಪುಣ ಪೂರ ಗೊತ್ತುಜಿ ಓಲ ಮೈಂಡ್ ಸೆಟ್ ಇಪ್ಪುಜಿ ಏರ್ ಅಂಗಡಿ ಪಾಡ್ನಾಗ ಲಾಸ್ ಆಪುಣ ಲಾಭ ಆಪುಣ ಬಂದು నేను ತೂದು ಏರ್ಲ ಅಂಗಡಿ ಪಾಡುಜೀರು ಅಂಚನೆ ಯಾನ್ಲ ಈ ಸರಿ ಆಯ್ನತಿ ಕಿನ್ನೆಡೆ ಮಲ್ಪುಕ ಪಂದು ಐಕೆ ರೆಂಟ್ ಸುಮಾರು ಪೋಪುಣತ ಅಂಚದು ಆಯ್ನತಿ ಕಿನ್ನೆಡೆ ಮಲ್ಪುಕ ಪಂದು ಕಿನ್ನೆಡೆ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಅವಿನೊಂಜಿ ಮಲ್ತಿನವೆಲ್ಲ ಸಾಬೀತಡು ಮಲ್ಪೊಡತ ಕರೆಕ್ಟ್ ಅದು ಐಕೋಸ್ಕರ ಲೆವೆಲ್ ಪೂರ ಮಲ್ತೊಂದುಲ್ಲ ಇನಿ ಲೆವೆಲ್ ಮಲ್ಪೊರುಂಡು ಅಂಚನೆ ಬಲ್ಬು ಐತ ಪೂರ ವ್ಯವಸ್ಥೆ ಅವಡು ಸೊ ಎಲ್ಲೆ ಟೇಬಲ್ ದೀಪುನ ಅವಡು ಅವು ಪೂರ ಎಲ್ಲೆ ಪೊದುಕೊನೋತು ದೀವಡು ಪೂರ ಎಲ್ಲೆ ನೈಟ್ಗೆ ರೆಡಿ ಅವಡು ಎಲ್ಲೆ ನೈಟ್ಗೆ ಪೂರ ರೆಡಿ ಅಂಡ ಎಲ್ಲ ಮಂಡೇ ಸೊ ಎಲ್ಲ ಮಂಡೆಗೆ ನೈಟ್ಗೆ ಪೂರ ರೆಡಿ ಅಂಡ ಟ್ಯೂಸ್ಡೇ ಇಂಗ್ಲಿಗೆ ಕಾಂಡೆನೆ ಬರ್ತದು ಶಾಪ್ ಓಪನ್ ಮಲ್ಪರ ಆಪುಂಡು ಬರ್ಸದ ಮಿತ್ ಡಿಪೆಂಡ್ ಏನು ಆಪುಂಡು ಎಂಕ್ ಅವೆತ್ತಾನೆ ಮಂಡೆ ವೆಚ್ಚ ನೀತು ಪೂರ ಇನ್ವೆಸ್ಟ್ ಮಂತದ ಬರ್ಸ ಬರ್ತದ ಪೂರ ಲಗಡಿ ಪೋಂಡ ಎನ್ನ ಇನ್ವೆಸ್ಟ್ಮೆಂಟ್ಗೆ ವ್ಯಾಲ್ಯೂಯೇ ಇಜ್ಜಿಂದ ಆಪುಂಡು ಸೊ ತೂಕ ಕಟ್ಟಿಲ ಅಮ್ಮ ಮಾರಿ ಅಮ್ಮ ಪೂರ ದೇವೇರಿನ ಕೈ ಮುಗ್ಗಿದು ಸ್ಟಾರ್ಟ್ ಮಲ್ಪುಗ ಅಂಚನೆ ನಿಗಲ್ನ ಆಶೀರ್ವಾದ ಮಲ್ದಾರ ಕೆಲವು ಜನ ಪನ್ಯ ಕೊಡ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮಾತ ಇಂಕ ಆಶೀರ್ವಾದ ಮಲ್ದಾರ ಸೊ ನಿಕ್ಲಿಗೆ ಎಪ್ಪಲೇ ಅನ್ಚಿರ ರೋಡಿ ಆದಿಪ್ಪ ಪಂದು ಎನ್ನುವೆ ಸೊ ಲೆಟ್ಸ್ ಗೋ ಇನ್ನಿತ್ತ ಆಯ್ನಾತ್ ಯಾನ್ ಈ ವ್ಲಾಗಡ್ ಪ್ರಿಪರೇಷನ್ ಲಾಗ್ಸ್ ಮದ ನಿಕ್ಲಿಗೆ ಅಪ್ಲೋಡ್ ಮಂತ ಪೋಪೆ ಸೊ ತೂಕ ಗೈಸ್ ಕರೆಂಟ್ ಇಪ್ಪಂದದ ಹಾಲು ಅಟಿಲಿ ಇಜ್ಜಿದ ಹಾಲು ಇಜ್ಜಿ ಕಾಂಡೆ ದೋಸೆಗ್ಲ ಪಾರ್ದಿತ್ತಂಡು ಸೊ ದೋಸೆಲ ಮಲ್ಪರತಿಜ್ಜಿ ಅಂಚನೆ ಉಂಡು ಅರಿಪುರ ಕರೆಂಟ್ ಉಂಡು ಬಟ್ ವೋಲ್ಟೇಜ್ ಇಜ್ಜಿ ಚೂರ್ಲ ವೋಲ್ಟೇಜ್ ಇಜ್ಜಿ ದಾದ ಅವಸ್ಥೆಯನ್ನು ಗೊತ್ತಿಜ್ಜಿ ಮೊಬೈಲ್ಡ್ ಚಾರ್ಜ್ ಎಲ್ಲ ಇಜ್ಜಿ ಒಂದು ಸರಿ ಪೋದು ಬಾರಿ ತಿಲ್ಲಾಡ ಪಾಡು ಬತ್ತಂಡು ಕುಡು ಪೋದು ಪಾಡು ಬರ ಸರಿ ಅಪ್ಜಿ ಬೊಕ್ಕ ದೂರ ಆತ ಕಂಡದ ಅಂತದು ಪೋಡು ಮುಂದೆ ಪ್ರಾಬ್ಲಮ್ ಎಂಕ್ ಮೊಬೈಲ್ಡ್ ಚಾರ್ಜ್ ಇದಿಂದ ಆಪುಜಿ ಎಂಕ್ ವರ್ಕ್ ಫ್ರಮ್ ಹೋಮ್ ಪೂರ ಮಲ್ತೊಂದುಲ್ಲೇರು ಅಂಚದ ಐಟ್ ಬ್ಯುಸಿ ಉಲ್ಲೆತ ಅಗಲಿಗೆ ಯಾನ್ ಇಜ್ಜಿಂದ ಆಪುಜಿ ಆನ್ಸರ್ ಮಲ್ತೊಂದೇ ಪೋಡಾಪುಂಡು ಚಿನ್ನನೆ ಸಿಚುವೇಶನ್ ತೂಕ ಗೈಸ್ ಇನ್ನ ಆಪುಂಡು ಬಂದು ಕನ್ನಡಕ ಬಾಡ್ಗಾನಿ ಶೂ ಬ್ಯೂಟಿಫುಲ್ ಶೂ ಎಲಿಗೆಂಟ್ ಜಸ್ಟ್ ಲುಕಿಂಗ್ ಲೈಕ್ ಎ ವಾವ್ ಅಜ್ಜಿ ಶನಮ್ಮ ಬಳ್ಳಿ ಬಂಗಾರಿ ಅಂಚ ಬಳ್ಳಿ ಬಂಗಾರಿ ಶೂ ಬ್ಯೂಟಿಫುಲ್ ಶೂ ಎಲಿಗೆಂಟ್ ಲುಕಿಂಗ್ ಲೈಕ್ ಎ ವಾವ್ ಬಲ್ಲಮ್ಮ చూడుంటలే క్యూట్ చుప్పులు ఇంకా టికే రెండు అయ్యయ్య తిట్టుబాడిన ನೀನು ಬಂಗಾರಿ ಇತ್ತೇನಮ್ಮ ಬೈಲೂರು ಪೋನ್ನೂರ್ಲ ಒಂದು ನೀನ ಬಲ್ಲು ಗೋಣಿತ ಬಲ್ಲತ ಗೋಣಿತ ಬಲ್ಲು ಬೊಕ್ಕು ಕೊಟ್ಟರೆ ಅವು ಪೂರ ರೆಡಿ ಆಗ್ತದೆ ಕೊನೋರಿಗೆ ನೀನಿತ ಮೂಲೆ ಹುಡ್ದು ಉಪ್ಪೆ ರೈನ್ ಕೊಟ್ಟು ಬಡ್ಚಿ ಪಟ್ಟ ಪೋಯಿ ಬಲೆ ನಾನು ಪೋಯಿ ಬಂದೆ ಲಾಸ್ಟ್ ಟೈಮ್ ಮಾಡಿ ಬಚ್ಚಿರಿದಿ ನಾನು ಗುಲ್ದಿರು ಚಪ್ಪಲ್ ಮಾಡಿರಾ ಓಂಡು ಚಪ್ಪಲ್ ಬರೋದಿಲ್ಲ ಬಲ್ಲಿ ಬಲ್ಲಿ ಬಿಲ್ಲಿ ಏ ಪಂಡ Under parang naging ko. Puro shop dakal maltonulleru. Amala maltonulla. Light to chodata. Ena. Gonya. Borcho. Toda. Der. Oson.
ಪಿರ ಬಡ್ತಾ ಮನೆ ಇಂಚಿ ಬನ್ನಿ ಎದುರು ಅಂದಲ್ಪ ಅವು ಪಿರಿಯಡ್ ದಿಯತು ಪೇರೆ ಗೊತ್ತು టర్పలతా టూర్ ఉద్ద చూచున్నదా టూర్ ఉద్ద చూచుండు నేను పడతారు పెంచిట్న వెళ్ళే పతోడల్లే తెలు ತಂಚಾಯವತ್ತಾ ಸಿಂಗಲ್ ಏತ್ ಪತೋಡ ಐಟ್ 15 ಫೀಟ್ ಗುಡ್ ಮಾರ್ನಿಂಗ್ ಸೊ ಕೊಳೆದಂತೆ ಆಂಡ್ ಪ್ರಿಪರೇಷನ್ಸ್ ಪೂರ ಇತ್ತ ನೆಕ್ಸ್ಟ್ ಇನಿ ಒಂಚು ಆರ್ಡ್ರ್ ಕೊರಂಡು ಅಂಚದು ಲಾಗ್ ಸ್ಟಾರ್ಟ್ ಮಲ್ಲಿನಿ ಬೊಕ್ಕ ಇನಿ ಕೂಡ ಕಾರ್ಲಕ್ ಕೊರಂಡು ಕಂಟಿನ್ಯೂಸ್ ಒಂಜಿ ವಾರಡ್ದು ಇಂಚಿ ಕಾರ್ಲಕ್ ಪೋಂದುಲ್ಲೆ ಸೊ ದಾಯಕ್ ಪಂಡ ಕೆಲವೊಂದು ಐಟಮ್ಸ್ ಮತ್ತು ಕಂಡ್ರೆ ನೆನಪಾಪುಜಿ ಬೊಕ್ಕ ಇನ್ನೇ ಒಂಜಿ ಬ್ಲೌಸ್ ಕೊರ್ತೆ ಬ್ಲೌಸ್ ಪತರುಡು ಸ್ಯಾರಿದ ಅಂಚದಾಡಿ ಪೋರುಂಡು ಮಧ್ಯಾಹ್ನ ಬರ ಬಂತೇರು ನೆಕ್ಸ್ಟ್ ಬ್ಯಾನರ್ ಕನರ್ ಉಂಡು ಸುಮಾರು ಬೇಲುಂಡು ಒಂಜಿ ಸ್ಟಾಲ್ ಮಲ್ಪುಂಡು ಪಂಡ ಖುಷಿಯಲ್ಲತ್ತು ನಮ್ಮ ಎನ್ನೋನು ಬಟ್ ಇನ್ವೆಸ್ಟ್ಮೆಂಟ್ ಏರು ಬೋರ್ಡ್ ಹಾಕೊಂಡು ಸಾಕು ಬಿಡ್ಕೊಂಡು ಅವಳ ಹೊರ್ತಿ ಮ್ಯಾನೇಜ್ಮೆಂಟ್ ಒಂದುಲ್ಲೆ ಬಜೆಟೆಡ್ ಫುಲ್ ಇಕ್ಕಟ್ಟು ಆತಂಡ ಆರ್ಡ್ರದ ಬರ್ಕೊಂಡು ಇನ್ವೆಸ್ಟ್ಮೆಂಟ್ ಪೂರ ಐಕವಾಡ್ನು ಸ್ಟಾಲ್ದ ಅಂದೇ ಆತಂಡ ಸೊ ತೂಕ ಎಲ್ಲಂಜಿ ಬರುವಂತ ಎಲ್ಲ ಕೊರ್ರೀಗ ಸೊ ಕಾಟನ್ದ ಲೈಟ್ ವೆಯ್ಟ್ ಜಾಸ್ತಿ ದಿನ್ನೆ ಇಜ್ಜಿ ಸೊ ಇಂಚಿನ ಮೆಟೀರಿಯಲ್ ಕಿಂದಿತ್ತಿರು ಬೋರ್ಡು ಬಂದು ಅಂಚದ ತರಪಾದಿತ್ತೆ ಸೊ ಲೈಟ್ ವೆಯ್ಟ್ ಉಂಡು ತೂತಾರೆಲ್ಲ ಜಾಸ್ತಿ ದಿನ ಆಪುಜಿ ನೆಟ್ ಕಲರ್ಸ್ ಬೋರ್ಡಣ್ಣ ನಿಂಗೆ ಕಲರ್ಸ್ಲ ಉಂಡು ವಾಯ್ಸ್ಲ ಇಜ್ಜಿ ಇಂಕ್ ಎನ್ನ ಮೈಕ್ ಒಂಜಿ ಓಲ್ ದೀತಂದೇ ಗೊತ್ತಜ್ಜಿ ಮತ್ತು ಒಂದೊಂಜಿ ಕೊರ್ರ ಪೋರಂಡು ಇಂಕ ಪೋಸ್ಟ್ ಆಫೀಸ್ ಒಂಜಿ ಮಧ್ಯಾಹ್ನ ಅದು ಭಾರಿ ಲಂಗಾತುಂಡು ಅದೇ ಪಂಡ ಕಾಂಡೆನೇ ಬಲ್ಪೋಡು ಇಲ್ಲಡ್ ಬೇಲೆ ಆಪುಜಿ ಇದು ಇಲ್ಲಡ್ ಬೇಲೆ ಓಡು ಐತೆಲ್ಲ ಪ್ರಿಪ್ರೇಷನ್ ಆವಡು ಪೂರ ಮಲ್ತೊಂದುಲ್ಲೆ ತುಲ್ಲರ ಮಲ್ತೊಂದುಲ್ಲೆ ಬ್ಯಾನರ್ ಬಂದಿತ್ತೆ ರೆಡಿ ಹಾಕ್ಕೊಂಡು ಬಲಿ ಬಂತೇರು ರೆಡಿ ಹಾಕೋಡು ಇಟ್ಲಿಗ್ಲ ಬೋರ್ಡ್ ಇತ್ತಂದ ಬೈ ಮಲ್ತ್ಲೆ ತಿರ್ತು ಕೊಡ್ತೀನಿ ನಂಬರ್ಗೆ ಅಂಚೆ ನೀರಿ ಗಂಡಲ ವರ್ಕ್ ಫ್ರಮ್ ಹೋಮ್ ಬೋರ್ಡು ನಂಡಲ ಕಾಂಟ್ಯಾಕ್ಟ್ ಮಲ್ಪಿ ತಿರ್ತು ಕೊಡ್ತೀನಿ ನಂಬರ್ಗೆ ಸೊ ಯಾನ್ ಆ್ಯಕ್ಚುಲಿ ಪ್ಯಾಕ್ ಮಲ್ತಿತ್ತೆ ಪ್ಯಾಕ್ ದೇದಿಂದ ಪಂಡ ಕಾರ್ಡ್ ಪಾಡ್ರೆ ಇತ್ತಂಡ ಅಂಚನೆ ಬ್ಯಾಂಗಲ್ ಪಾಡ್ರೆ ಇತ್ತಂಡ ಸೊ ಇದಿತ್ತೆ ಇತ್ತೆ ಕೂಡ ಪ್ಯಾಕ್ ಮಲ್ತೆ ಸೊ ಅಂಚನೆ ವೀಡಿಯೋ ಮಲ್ಪರೆ ಸ್ಟಾರ್ಟ್ ಮಲ್ಪೈತೆ ಯೂಟ್ಯೂಬ್ದ ಸೊ ಮಂಡೆ ಮೂಲಿಪ್ಪೋಚಿ ಮೊರಣೆ ಅಂಚನೆ ಆತಂಡ ಯೂಟ್ಯೂಬ್ದ ವೀಡಿಯೋ ಮಲ್ಪರೆ ಅಂದು ಕುಲ್ದಿನಿ ಏಳೆಡಮ್ಮ ಸ್ಯಾರಿನ ಪ್ಯಾಕ್ ಮಲ್ದಿನ ಪೂರ ಗಿಚ್ಚಿದಿಂದ ಪಂಡ ಓ ಸ್ಯಾರಿ ಒಯ್ಕಬಾರ್ದು ನಿಂದೆ ನೆನಪಿಚ್ಚಿ ಅಂಚದ ಬರಿದಿತ್ತಂಡು ಆಂಡಲ ಕನ್ಫ್ಯೂಷನ್ ಸೇಮ್ ಕಲರ್ ಇತ್ತನತ ಅಂಚದ ಸೊ ವೀಡಿಯೋ ಮಂದನ ಓಲ್ ಯಾ ಪನ್ಯ ಪೂರ ಓಲ್ ಹಾಪುಜಿ ಅಂಚದ ತೂಕ ಬಂದೆ ನಿಂಚೆ ಜಸ್ಟ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಬಂದು ಸ್ಟಾರ್ಟ್ ಬಂದೀನಿ ಸೊ ತೂಕ ಗೈಸ್ ಬುಕ್ಕ ಎಲ್ಲ ಕಂಟಿನ್ಯೂ ಮಲ್ಪಂಡ ಮಲ್ಪುವೆ ತೂಕ ತಿಕ್ಕಿನ ಟೈಮ್ ಚುಚ್ಚು ಲಾಗ್ ಮಲ್ತಂದು ಪೋಂದುಲ್ಲ ಅಂಚನೆ ಕರೆಂಟ್ಲೆ ಇಜ್ಜಿ ಹೆವಿ ಕರೆಂಟ್ ದೆಪ್ಪು ನಿಂಕಲ್ಲ ಅಂಚಿ ಇದಾದಂದು ಗೊತ್ತಿಜ್ಜಿ ಅವಸ್ಥೆ ಕರೆಂಟ್ದನೇ ಪ್ರಾಬ್ಲಮ್ ಅಂಚದು ಸೊ ಬೈ ಗೈಸ್ ಬುಕ್ಕ ತಿಕ್ಕುವೆ
ಒಂದು ನೆಕ್ಸ್ಟ್ ದಿನ ಕೂಡ ಪೋದಿತ್ತ. ಸೊ ಸೋಮವಾರವಂತೆ ಪ್ರಿಪ್ರೇಷನ್ ಮಲ್ಪುಗ ಟೇಬಲ್ ಬ್ಯಾನರ್ ಅಂಚನೆ ಫುಲ್ ಟರ್ಪಲ್ ಪಾಡೋಡಿತ್ತಂಡು ಕೆಲವೊಂಜಿ ಕೊಡೆಟ್ ಬಾಕಿ ಇತ್ತಂಡು. ಬಟ್ ಪಿರಡ್ದು ತುನಗ ಫುಲ್ಲು ನೀರು ಮಂಡೆ ಬೆಚ್ಚಾಂಡು ದಯಪಂಡ ನೀರು ಪೂರ ಉಲಾಯೆ ಬರೊಂದಿತ್ತಂಡು. ನೆಕ್ಸ್ಟ್ 2 days ಮೂಲೆ ಎಂಚ ಇಪ್ಪುಂಡು ಪಂದವರ ಮಂಡೆ ಬೆಚ್ಚಾದಿತ್ತಂಡು. ನೆಕ್ಸ್ಟ್ ಏತ್ ಮಣ್ಣು ಪಂಡಲ ನೀರು ಉಲಾಯ್ ಬರೊಂದೇ ಇತ್ತಂಡು. ಎಂಕ್ಲೆಗಂತೂ ಫುಲ್ ಮಂಡೆ ಇಚ್ಚಾಂಡು ಈನ ಮಲ್ಪುನಪ್ಪ ಈತ್ ಪೂರ ಇನ್ವೆಸ್ಟ್ ಮಂತುದು ಈತ್ ಪೂರ ಬಂಗ ಬತ್ತುದು ಎಲ್ಲೆಂಜಿ ನೆಟೆ ಕುಲ್ಲರ ಆವ ಪಂದವರ ಯೋಚನೆ ಬತ್ತದ. ನೆಕ್ಸ್ಟ್ ಅಡೆಗಡೆಗೆ ಮಣ್ಣು ಪರ್ದು ಅವೆನ್ ಸರಿ ಮಲ್ತ ಫೈನಲಿ ಸರಿ ಆಂಡ್ ನೆಕ್ಸ್ಟ್ ಬ್ಯಾನರ್ ಒಂಜಿ ಕುಲ್ಲ ಅವರ ಎತ್ತಂಡು. ಬ್ಯಾನರ್ ಅನ್ಸುನ್ ಬೊಕ್ಕ ಕಿನ್ಯಾಂಡ್ ಒಂತೆ ಮಲ್ಲಡೆ ಮಲ್ಪೊಡಿತ್ತಂಡು ಪಂದ್ ಸ್ಟಾರ್ಟಿಂಗ್ ಅತ್ತ ನಮ್ಮನ ಇನ್ವೆಸ್ಟ್ಮೆಂಟ್ ಅಂಚನೆ ಸ್ಟಾರ್ಟಿಂಗ್ ನಮ್ಮ ಪೂರ ಶಾಪ್ ಪೂರ ಓಪನ್ ಮಲ್ಪಿನಿ ಅಂಚದು ಒಂಜಿ ಕೊಡಿಟ್ ದೀಪುನ ನಮಕ್ ಐತ ಬಗ್ಗೆ ಐಡಿಯಾಸ್ ಪೂರ ಇಪ್ಪುಜಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡನೆ ನಮಕ್ ಎಂಚ ಸೇಲ್ ಆಪುಂಡು ಐತ ಬಗ್ಗೆ ನಾಲೆಜ್ ಪೂರ ಬರ್ಪುಂಡು. ಸೊ ಅಂಚದು ಫೈನಲಿ ಪ್ರಿಪ್ರೇಷನ್ಸ್ ಪೂರ ಮುಗ್ಗಿಂಡು. ನಾನು ಎಲ್ಲೆಲ್ಲಿಂದ ದಾದ ಅಂತ ಪಂದ ಲಾಗ್ಸ್ಡ್ ನಿಕ್ಲೆಗ್ ನೋಟುಕ್ ಶೇರ್ ಮಲ್ಪುವೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಅಂಟಿಲ್ ದೆನ್ ಟೇಕ್ ಕೇರ್. ಬಾಯ್ ಬಾಯ್.